ಹಾಯ್ ಲವರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾಡಲ್ಲ ಆ್ಯಕ್ಚುಲಿ ನೀ ಸ್ಯಾಟರ್ಡೇ ಇನಿ ಬಾಲೆಗೆ ಒಂದು ಚಿನ್ನದ ಮಾತ್ರ ಕೊರಂಡು ಅದಕ್ಕೋಸ್ಕರ ರಾಜರ್ ಇತ್ತು ನೀರುಳ್ಳಿ ಒಂಜಿ ಪುರ್ಕ ಒಂದಿಲ್ಲ ಆ್ಯಕ್ಚುಲಿ ಇಲ್ಲಡಿ ಏರ್ಲ ಇಜ್ಜೇರಿನಿ ಅಂಚ ಅದು ರಾಜರ್ನ ಒಂಜಿ ಬೆಂಬಲ ಹೆಂಗೆ ಬೋಡು ಅದೇ ರಾಜರೇ ಯಾವ ರಾಜರೇ ಅಂದ್ ವೇಲೆ ಬೋದಾಪುಡಿ ಒಂಚೂರು ಲೇಟ್ ಪೋಂದಿಲ್ಲೇರು ಯಾಕೊಲ್ಲ ಲಕಿನ್ಲ ಒಂಚೂರು ಲೇಟ್ ಇಜಿನ ಕಡೆ ಕೆಲವರು ಫ್ಲಾಟ್ ಗ್ರೂಪ್ನೋಕು ಗೆಂಡೆ ಓಡಿ ದಾಲಮನ್ ಪರ್ಲಾಪು ಇಂಕಲ್ ಇಂಚತ್ಲೆ ಬಿಸತಿನ್ ಪಾಡ್ ಕೆಲವರ ತೂಪು ರೆಜ್ಜಿಡವಲ ಐತೆ ಇಜ್ಜಂದಿನೆಕ್ ಗೆಂಡೆ ಇಂಚ ಪಾಡ್ತು ಅಂದ ಮಲ್ಪೇರು ಹಂಚ ಅರ್ಧ ನೀರುಳ್ಳಿ ಯಾವು ಅರ್ಧ ನೀರುಳ್ಳಿ ಗುದ್ದುದು ಒಂಜಿ ಅರ್ಧ ಚಿನ್ನದ ಮಾತ್ರ ಪಾಡ್ದು ಕೊರೋಡು ಇಲ್ಲೇ ನಾನು ಒಂಜಿ ಕಾಟನ್ ಕುಂಟುಗು ನೀರುಳ್ಳಿನ ಪಾಡ್ದು ಕೈಟ್ ಗುದಿಯೆ ಬೇತ ವೈಟ್ಲ ಗುದ್ದಾರ ಪೋಡ್ಚಿ ಕೈಟೆ ಗುದ್ದುಲೆ ಪಂಡ ಮಸ್ತ್ ಗುದ್ದಾರ್ಲ ಬಲ್ಲಿ ಒಂತೆ ಒಂಜಿ ಎರಡು ಮೂಜಿ ಸತಿ ಗುದಿ ಎರಡ ಯಾವು ಅದು ನೀರು ಬರ್ಪುಂಟು ಇಂಚ ನೀರು ಬರ್ಪುಂಡು ಈ ನೀರನ್ನು ಪೂಂಟದು ಕೊರ್ಕ ಬಾಲೆಗೆ ಯಾಕೊಂದು ಅರ್ಧ ಚಿನ್ನದ ಮಾತ್ರ ಪಾಡುವ ಗುದ್ದುದು ಮೂಲದಲ್ಲಿ ಈತ ನೀರು ತಿಕ್ಕೊಂಡಂಕ ನೀರುಳ್ಳಿದ ಅಂಚನೆ ಮೂಲು ನಮ್ಮಡ ಒರಿ ಉಂಡತೆ ನೀರುಳ್ಳಿ ಒಂದು ಮಲ್ಲ ಹುಳಿ ತಿನ್ನೋಲಿ ಒಂದು ನೀರುಳ್ಳಿ ಮಸ್ತ್ ಟೇಸ್ಟ್ ಅಂಚನೆ ಒಂದು ನಮಕ್ಲ ಕಫಕ್ಕು ಪೂರ ಎಡ್ಡೆ ಒಂಚ ಅಗ್ಗಿ ತಿನ್ನುಂಡ ಏರ್ಲ ದಕ್ಕರೆ ಪೋಡ್ಚಿ ನೀರುಳ್ಳಿನ ಬೊಕ್ಕ ನಮ್ಮ ಬೊಕ್ಕ ನಿಗ್ಲೆಗ್ ಪನ್ಪುನು ನೀರುಳ್ಳಿನ ಅದಗದಗನೆ ಪೋಂಟುತ್ತು ಅದಗದಗನೆ ಈ ಚಿನ್ನದ ಮಾತ್ರ ಪಾಡ್ದು ಕೊರೋಡು ಚಪ್ಪಾನಟ ಕಾಪಾರ ಬಲ್ಲಿ ಅದಗದಗನೆ ಕೊರ್ಲಿ ಮಸ್ತ್ ಎಡ್ಡೆ ಹಾಕೊಂಡು ಚಾನಿ ಚೋಕೊಂಡಮ್ಮ ಗೈಸ್ ಅಂಕಲ್ ಪೋಯಿನ ವೀಡಿಯೋ ನಿಕ್ಲೆ ಬಂದಿತ್ತ ನಮ್ಮ ಫ್ಯಾಮಿಲಿಗೂ ಒಂಜಿ ಹೊಸ ಮೆಂಬರ್ ಆ್ಯಡ್ ಆವೊಂದುಲ್ಲೇರ್ ಬಂದು ಅವು ನಿಕ್ಲೆ ತಮ್ಮನೇಲಿ ತೂದೆ ಗೊತ್ತಾದಿಪ್ಪು ಮಸ್ತ್ ಜನಗಿತ್ತೆ ಹೊಸತ್ ಒಂಜಿ ಮೆಂಬರ್ ನಮ್ಮ ಒಂಜಿ ಫ್ಯಾಮಿಲಿಗೆ ಅಂಚ ಐತೆ ಆರೇನಿಲ್ಲ ತೊಂಬರ್ ಪೋತೇರು ತೂಕ ಆರು ಬನ್ನಟ ಕಾತೊಂದುಲ್ಲೆ ಐತೆ ಒಂಚೂರು ಕಿಂಜ ಮಟ್ಟದ ಪೂಜೆ ಬಂದ್ಬಿಡ್ತಲೆ ಅಂಚ ಐಕೋಸ್ಕರ ಕಾತೊಂದುಲ್ಲ ಯಾಂಡ ಸಾನಿ ಬಾಬಲ ಆ್ಯಕ್ಚುಲಿ ದೆತೊನ್ನಿ ದಯಪಂಡ ಎಂಗಲ ಸಾನಿ ಬಾಬನೊಂಜಿ ಅಂಚಿಂಚಿಲ ತೊಂಪೊರೆ ಆಪುಂಡು ಅಂಚ ಒಗ ಕೊಡೊಂಜಿ ಪ್ಲ್ಯಾನ್ ಉಂಡು ಐಕಂದು ಮೇಯ್ನ್ ಆದ್ದೆ ತೊಂದಿನಿ ಎಂಕುಲು ಕೊಡೊಂಜಿ ಪ್ಲ್ಯಾನ್ಗೆ ಆ ಪ್ಲ್ಯಾನ್ ಅದಂದು ನಿಕ್ಲೆಗ್ ಒಂಜಿ ತಿಂಗಳು ಪೋವು ಐತ ಒಂಜಿ ದಯಗೋಸ್ಕರ ಅವಿಂದ ತೊಂಡ ಬಂದು ಸದ್ಯ ಗೊತ್ತಾಪುಂಡು ಬೇಗಡೆ ಗೊತ್ತಾಪುಂಡು ದಯಗಂದು ಅಂಚ ಗಾಯ್ಸತೆ ಆರೊಂಜಿ ಬರೋನಾಡು ಬತ್ತದೊಂಜಿ ಐಕೊಂಜಿ ಪೂಜೆ ಪುರಾಡು ಒಂಜಿ ಎಲ್ಲಿ ಮಟ್ಟದ ಪೂಜೆ ಮನ್ಪುಗ
ಎಂಗಲೊಂಜಿ ಎಳ್ಳ ಗಾಡಿ ಡ್ರೈವರ್ ಗುಲ್ದೇರು ಡ್ರೈವರ್ ಯಾನೆ ಮುಡಲಿಯಾ ಎಂಜಿನ ಅಂಚ ಒಂಜಿ ಎಳ್ಳೆ ಮಟ್ಟದ ಒಂಜಿ ಪೂಜೆ ಆಂಡ ಅಮ್ಮನೆ ಮಂತೇರು ಅಂಚ ಮೇರ್ ನನ್ನ ನೆಕ್ಸ್ಟ್ ಗಾಡಿ ಕಲ್ಪನೆ ಬರೋ ವಿಡಿಯೋಸ್ ಬರು ಪಂಡ್ರೆ ಪೂಜಿ ಮೇರ್ ಪಂಪೇರು ಡ್ರೈವಿಂಗ್ ಕ್ಲಾಸ್ಗೆ ಪೋಲೆಂದು ಬಟ್ ಹಿಂಗ್ ಮೇರ್ನ ಕೈಡ್ದೆ ಕಲ್ಪೋಡು ಬೊಕ ಮೇರ್ ಪಂತೇರು ಎನ್ನ ಕೈಟ್ ಕಲ್ತಾಡು ಪೆಟ್ಟು ಜಾಸ್ತಿ ಮೂರು ನೀರಿಗೆ ಅಂಚ ಸೊ ಪನ್ಲಿ ರಜರದಲ್ಲ ಬಾರಿ ಜಾಲಿ ಇಡುಲ್ಲ ಎಂಚ ಅಪ್ಪನ ಗಾಡಿ ಬಿಟ್ರೆ ಗಾಡಿ ಬಿಡ್ಲಕ್ಕ ಅಂಚ ಅವೇ ನಾನು ಪಂಡೆ ನಮ್ಮ ವ್ಯೂವರ್ಸ್ ಒಂದು ದೆತ್ತೊಂದಿನ ಪ್ಲಾನೇ ಬೇತೆ ದಾಯಗ ದೆತ್ತೊಂದಿನಿಂದ ನನ್ನ ಒಂಜಿ ತಿಂಗಳು ಸದ್ಯಕ್ಕೆ ಬರು ಅತೆ ಒಂಜಿ ತಿಂಗಳು ಆತೆ ಆಯ್ತಾ ಬರು ನಿಕ್ಲೆ ಗೊತ್ತಾಗ್ನ ಒಂಜಿ ಸರ್ಪ್ರೈಸ್ ತೋಜರಿ ರಾಜಿ ಫೀಟ್ ಆದ್ ಬಾರಿ ಈ ವಿಡಿಯೋ ತೀಯರದೆ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದ ಪುಂದೆನ್ವೆ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಗಾಡಿ ಎಂಚಣ್ಣಲ್ಲ ಮನ್ಲೆ ಓಕೆ ಗೈಸ್ ನಾನು ನೆಕ್ಸ್ಟ್ ಲಾಗ್ ಟಾಟಾ ಬಾಯ್.